ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಫಸ್ಟ್ ಟೈಮ್ ಇನ್ನೇನ ಚಾನಲ್ ವಿಸಿಟ್ ಮಲ್ತದಿತ್ತಾರ್ಡ ಎನ್ನ ಪುದರ್ ಕಾರ್ತಿ ಯಾನುಪ್ಪುನು ಕುಡ್ಲೋರ್ದು ತುಳು ವ್ಲಾಗ್ಸ್ ಮಲ್ಪೆ. ಸೊ ಗಡಿ ಬರ್ತದೆ ಎನ್ನ ಚಾನಲ್ ವಿಸಿಟ್ ಮಲ್ತದೆ ಎನ್ನ ವೀಡಿಯೋಸ್ ತಗೊಂಡುಪ್ಪಲೆ. ಇನಿ January 1st 2024 ವರ್ಷದ ಸುರೂತ ದಿನ ಅಂಚಾದ ಎಂಕುಲು ದೇವಸ್ಥಾನಕ್ಕೆ ಬೈದ. ಒಂದು ದೇವಸ್ಥಾನಕ್ಕೆ ಎಸ್ ಮಲ್ತಾರ, ಒಂದು ಕದ್ರಿ ದೇವಸ್ಥಾನ. ದೇವಸ್ಥಾನಕ್ಕೆ ಪೋದು ಬತ್ತೆ ಇಲ್ಲಾಗ ಕಾರಣದಾದ ಪಂಡ ಇನಿ ದೇವಸ್ಥಾನಕ್ಕೆ ಪೋರೆ ಅವೇ ವರ್ಷದ ಫಸ್ಟ್ ಡೇ ಇನಿ ದೇವಸ್ಥಾನಕ್ಕೆ ಒಂಜಿ ಪೋಯ್ಜುಂಡ ಎಂಚ ಪಲ್ಲೆ ದೇವಸ್ಥಾನ ತೂಯರತ್ತ ನಿಕಲೆಗೆ ಆತು ಗೊತ್ತಾಯ್ಜಿ ಅನ್ ಚೂಚೂರೆ ವೀಡಿಯೋ ಮಲ್ತೀನಿ. ದೇವಸ್ಥಾನದ ಉಲಾಯ್ ಪೂರ ವೀಡಿಯೋ ಮಲ್ದಿನ ನಿಕಲೆಗೆ ಗೊತ್ತಾಯ್ತು ಮಸ್ತ್ ಜನ ಇತ್ತೇರು ಫಸ್ಟ್ ಡೇ ಅಂದು ಪಂಡ ನ್ಯೂ ಇಯರ್ ಪನ್ಪನ ಕಾರಣಗ್ಲ ಆತು ಜನ ಸೇರ್ದೇರ ದಾದನ ಬೊಕ್ಕ ಇಂಚಲ ಉಂಡಾವಿ ಡಿಸೆಂಬರ್ ಜಾನ್ವರಿಗೆ ಉಂಡತಿ ಮಸ್ತ್ ಜನ ಬರ್ಪೇರು. ಶಾಲೆದ ಟ್ರಿಪ್ಪುದ ಜೋಕುಲ್ ಪೂರ ಬರ್ಪೇರು. ಒಂಜಿ ಬಸ್ ಸುಮಾರು ಬಸ್ ಬರ್ಪುಂಡು ಕಾಂಡೆ ಹಿಡ್ದು ಕತ್ತಲೆ ಮುಟ್ಟಲ ಆ ಒಂಜಿ ವೀಡಿಯೋ ಉಂಡು ತೋಜೋಡು. ಯಾನ್ ಏಪನ ಲಾಸ್ಟ್ ವೀಕ್ ದಾದನ ದೇವಸ್ಥಾನಕ್ಕೆ ಪೋನಾಗ ಶಾಲೆದ ಜೋಕುಲು ಟ್ರಿಪ್ಪಿಗೆ ಕದ್ರಿ ದೇವಸ್ಥಾನಕ್ಕೆ ಬೈದಿತ್ತೇರು. ದೇವಸ್ಥಾನಕ್ಕೆ ಹೋದಿದ್ದೆ ಯಾನು ಆ ಒಂಜಿ ವೀಡಿಯೋ ಒಪ್ಪೋಡು ಇತ್ತನ ಯಾನು ಅಡೇಗೆ ಪಾತಿರ್ನಾಗ ಒಂಜಿ ಜಸ್ಟ್ ಒಂಜಿ ಇಂಚ ಬತ್ತು ಹೋಗ್ಕೊಂತೂಲೆ ಅಂಚ ಶಾಲೆದ ಜೋಕುಲ್ ಬರ್ಪೇರು ಟ್ರಿಪ್ಪಿಗೆ ಕದ್ರಿ ದೇವಸ್ಥಾನಗ ಅಂದು ಬೊಕ್ಕ ಐತೆ ಮಾಲೆ ಪಾಡುನ ಟೈಮ್ ಮತ್ತೆ ಅಂಚ ಮಾಲೆ ಪಾಡ್ದಿನ ಸ್ವಾಮಿ ನಕುಲ್ ಮಸ್ತ್ ಜನ ದೇವಸ್ಥಾನಕ್ಕೆ ಬರ್ಪೇರು. ಬೊಕ್ಕ ಕೆಲವಲ್ಲ ರೀಸೆಂಟ್ ಅದು ಒಂಜಿ 2 weeks ದಾದನ ಆಂಡ್ ಕ್ರೂಸ್ ಬತ್ತದಿತ್ತು. ಸೊ ಫಾರಿನರ್ಸ್ಲ ಅಂಚ ಅಕುಲ ಬರ್ಪೇರು ದೇವಸ್ಥಾನ ವಿಸಿಟ್ ಮಲ್ಪರೆ ಎಂದು ಕುಡ್ಲಾಗು ದೇವಸ್ಥಾನ ಬತ್ತು ವಿಸಿಟ್ ಮಲ್ಪೇರು. ಸೊ ಅಂಚ ಒಂದು ಡಿಸೆಂಬರ್ಗೂ ಈ ಟ್ರಿಪ್ಪಿಗೋಸ್ಕರ ಬೈದಿನಕುಲು ಬೊಕ್ಕ ಮಾಲೆ ಪಾಡ್ದಿನಕ ಸ್ವಾಮಿ ನಕುಲು ಅಕುಲು ಪೂರ ಬರ್ಪೇರತ್ತೆ ಅಂಚ ದೇವಸ್ಥಾನ ಪೂರ ಅಂತೆ ಜಾಸ್ತಿಯೇ ಜನ ಒಪ್ಪೇರು ಸ್ಪೆಷಲಿ ಡಿಸೆಂಬರ್ ಜಾನ್ವರಿ ಇಂಚ ಬೊಕ್ಕ ಇನ್ನು ನ್ಯೂ ಇಯರ್ ಅನ್ನೊಂಜಿ ಕಾರಣ ಎಲ್ಲ ಒಪ್ಕೊಂಡು ಬೊಕ್ಕ ಇತೈತೆ ಎಂಕ್ ದಾದ ಫೀಲ್ ಆಪುಂಡು ಗೊತ್ತುಂಡೆ ಕದ್ರಿ ದೇವಸ್ಥಾನಕ್ಕೆ ಜಾಸ್ತಿನೇ ಜನ ಬರೋಂದುಲ್ಲೇರು ಅಂದ ಆಪುಂಡು ಎಂಕ್ ಆಪುಂಡು ಬೊಕ್ಕ ಗೊತ್ತುಜಿ ಮಸ್ತ್ ಜನ ಬರೋಂದುಲ್ಲೇರು. ಪಾರ್ಕಿಂಗ್ ತೂ ಇರತ್ತೆ ನಿಂಕುಲು ಪಾರ್ಕಿಂಗ್ ಫುಲ್ ಆಗ್ತಂಡು. ಪಾರ್ಕಿಂಗ್ ಜಾಗನೇ ಇಜ್ಜಿ ಪಾರ್ಕಿಂಗ್ ಫುಲ್ ಆದ ಬೊಕ್ಕ ಸೈಡ್ ಇಡ್ಲ ಗಾಡಿ ಪೂರ ಒಂದೇ ಪೋತೀನಿ ಆಂಟಿನ. ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ವಿಡಿಯೋ ಸಡನ್ಲಿ ಕೊಡೆ ರಾತ್ರಿ ಪಾತಿರೊಂದಿತ್ತೈತೆ ದೇವಸ್ಥಾನ ಹೊಡೆದು ಬರ್ತದೆ ಇತ್ತೆ ತೂ ಇರತ್ತೆ ಅವು ಸಡನ್ ಕಟ್ ಆತುಜ ದಾಯ ಗೊತ್ತುಂಡೆ ಎನ್ನ ನಂಬರಿಗೆ ಕಾಲ್ ಬರೋಂದಿತ್ತಂಡು. ಕಾಲ್ ಬಂದಾಗ ವಿಡಿಯೋ ಕಟ್ ಆತನು ಯಾರು ಮಾತ್ರ ಪಾತಿರೊಂದಿತ್ತೆ ನಿಕಲ್ಡ ಬೊಕ್ಕ ಹೆಂಗೆ ಅರ್ಜೆಂಟ್ ದೂರನ ಪೋರೆ ಇತ್ತು ನಾಯಿಗೋಸ್ಕರ ಕಾಲ್ ಬರೋಂದಿತ್ತಂಡು ಬೊಕ್ಕ ಒಂದು ಚೂರು ಬೇಗ ಪಾತಿರ್ದು ಯಾನು ಪೋತೆ ಪಿದಾಯಿ ಬೊಕ್ಕ ಏನು ತೂತುಜಿ ಏತ್ ರೆಕಾರ್ಡ್ ಆತನಂದು ಇಲ್ಲಾಗ ಬರ್ತದೆ ಹಿಂಗೆ ಒಂಚೂರು ಡೌಟ್ ಆಂಡು ಏತ್ ಪಾತಿರ್ದೆ ಯಾನು ಏತ್ ರೆಕಾರ್ಡ್ ಆತನ ತೂಕ ಅಂದು ಪೋನಾಗ ಆಯ್ತು ಫುಲ್ ಕಟ್ ಆತನು ಯಾನು ಬೊಕ್ಕಪ್ಪ ಕಾಲ್ ಬತ್ತಿ ಬೊಕ್ಕ ದಾದ ಪಾತಿರ್ದೆ ಅವು ರೆಕಾರ್ಡೇ ಆತುಜಿ ಕಾಲ್ ಕಟ್ ಆತ್ ವೀಡಿಯೋ ಕಟ್ ಆತಂಡು ಅಂಚ ಕತೆ ಇತ್ತೆ ಅಂಚ ಬೊಕ್ಕ ಎಣ್ಣೆ ಓಕೆ ಕಾಂಡಿ ಮಕ್ಕಳ ಪಾತಿರ್ಗ ಒಂದು ಎಂಚ ಮಾತಿರ್ಲ ನಿಕಲ್ನ ನ್ಯೂ ಇಯರ್ ಸೆಲೆಬ್ರೇಟ್ ಮಾಡ್ತಾರೆ ಆತೆ ಯಾನು ಟೆಂಪಲ್ ಪೋಯೆ ಕದ್ರಿ ದೇವಸ್ಥಾನಕ್ಕೆ ಪೋದು ಬತ್ತೀನಿ ಆತೆ ಬೊಕ್ಕ ನ್ಯೂ ಇಯರ್ಗೆ ಬೇತಿದಾಲ ವಿಶೇಷತೆ ಇಜ್ಜಿ ಆತೆ ಫಿನಿಶ್ ಆಣಿಂಕಲ್ನ ನ್ಯೂ ಇಯರ್ ಒಂಜು ದಿನ ನ್ಯೂ ಇಯರ್ 2023 ಮುಗಿದು 2024 ಬತ್ತನು ಒಂಜು ದಿನ ಮುಗಿದ್ಲ ಅಂಡು ಇತ್ತೆ 2ನೇ ದಿನ ಟುಲ್ಲ ನನ್ನ ಒಂತೆ ಸಮಯ ಮಾತ್ರ 2ನೇ ದಿನಲ ಮುಗಿಯುಂಡು. ಬಟ್ ಫಸ್ಟ್ ಡೇನೆ ಕೇನಿ ಅಂಚಿನ ಒಂಜಿ ಬ್ಯಾಡ್ ನ್ಯೂಸ್ ದಾದ ಅನ್ಪಂಡ ಜಪಾನುಡು ಅರ್ತ್ ಕ್ವೇಕ್ ಆತನು ಒಂಜಿ ಬ್ಯಾಡ್ ನ್ಯೂಸ್. ಸೊ ಫಸ್ಟ್ ಡೇನೇ ಇಂಚ ಆತನ್ ಪಂಡ ಒಂಚೂರು ಪೋಡಿಗೆ ಅವನುಂಡು ಈ ವರ್ಷ ಇಂಚ ಉಂಡು ಕೆಲವು ಕಡೆ ಪಂತೇಳಿ 2024 ಎಡ್ಡೆ ಇಜ್ಜಿಗೆ ಅಂಚ ಇಂಚ ಅಂದು ಗೊತ್ತುಜಿ ದಾದಾ ಬತ್ತುಂಡಲ್ಲ ಸ್ವೀಕರಿಸಾವಡ ಆತೆ ಬೇತೆದಲ್ಲ ಆಪ್ಷನ್ ಇಜ್ಜಿ ನಿಕುಲ ಅಂಚೆನೆ ಲೈಫುಡ್ ದಾದ ಪಂಡ ಇತ್ತೆ ಯಾನ್ ಪನ್ಪುನು ನಿಕಲ್ನ ಲೈಫುಡ್ ಏತೆ ಸ್ಟ್ರೆಸ್ ಬೇಜಾರು ದಾದ ಅವೊಂದು ಪಡು ನಿಕಲ್ನ ಎದುರು ಬಿರುಗಾಳಿನೇ ಬೀಜೊಂದು ಪಡು ಟೆನ್ಷನ್ ಮಲ್ತೋನಾರೆ ಬಲ್ಲಿ ಟೆನ್ಷನ್ ಮಲ್ತೊಂದು ದಾಲ ಪ್ರಯೋಜನ ಇಜ್ಜಿ ದಯಪಂಡ ಬತ್ತಿನ ಸಮಸ್ಯೆ ಉಂಡತ್ತೆ ಅಥವಾ ಬತ್ತಿನ ಬಿರುಗಾಳಿ ಉಂಡತ್ತೆ ಆ ಬಿರುಗಾಳಿ ಏತು ಪೊರ್ತು ಬೀಜುಂಡು ಉಂತೋಡತ್ತ ಉಂತುಂಡೆ ಅಂಚೆನೆ ನಿಕಲಿಗೆ ಬತ್ತಿನ ಸಮಸ್ಯೆಲೆ ಆತೆ ಎತ್ತೆ
ಇತ್ತೆ ಮಲ್ಲ ಸಮಸ್ಯೆ ಅದು ಪಡು ಆ ಸಮಸ್ಯೆ ಏತು ದಿನ ಒಪ್ಪುಡು ಇನಿಯತ್ತು ಎಲ್ಲೇ ಬತ್ತಿನ ಸಮಸ್ಯೆ ಪಾಸ್ ಆವೋಡು ಬೊಕ್ಕ ಪಿರೋಂಜಿ ಹೊಸ ಸಮಸ್ಯೆ ಬರೋಡು ಅವು ಸಮಸ್ಯೆ ಎಲ್ಲ ಪಾಸ್ ಆವೋಡು ಅಂಚೆನೆ ಲೈಫುಡು ಬೋಡ್ತಿನಾಥ ಸಮಸ್ಯೆಲು ತೊಂದರೆಲು ಕಷ್ಟಲು ಬರೊಂದೇ ಎಪ್ಪುಡು ಅವು ಅವು ಸಮಸ್ಯೆ ಇಡುಲ್ಲ ಈ ತೊಂದರೆ ಇಡುಲ್ಲ ಅಂದು ನಮ್ಮ ಟೆನ್ಷನ್ ಮಲ್ತೊಂದು ದಾಲ ಪ್ರಯೋಜನ ಇಜ್ಜಿ ನಮ್ಮ ಟೆನ್ಷನ್ ಮಲ್ತೊಂದ ಅಂದು ಬತ್ತಿನ ಸ್ಟ್ರೆಸ್ ನಮ್ಮನ್ನು ಬುಡ್ದು ಬಲ್ಪುಜಿ ಸಡನ್ಲಿ ಬಲ್ಪುಜಿ ಬಟ್ ಐಕಲ್ ಒಂಜಿ ಬಲ್ಪುನ ಟೈಮ್ ಉಂಡು ನಮ್ಮನ್ನು ಬುಡ್ದು ಪೋಪುನ ಟೈಮ್ ಉಂಡು ಆ ಟೈಮಿಗೆ ಪೋಪುಂಡು ಸೊ ಏತೆ ಬೇಜಾರು ಪಡು ಒವೇ ಕಷ್ಟ ಒಪ್ಪಡು ಅವನಿಕಲ್ನ ಲೈಫುಡು ಓಲ ಪರ್ಮನೆಂಟ್ ಅತ್ತು ಹೊಸ ಕಷ್ಟಲು ಬರ್ಪುಂಡು ಆ ಬತ್ತಿನ ಕಷ್ಟಲು ಪೋಪುಡು ಅವೇ ನಮ್ಮ ಎನ್ನೋಡು ರಿಲ್ಯಾಕ್ಸ್ ಆದುಪ್ಪುಡು ಲೈಫ್ ರಿಲ್ಯಾಕ್ಸ್ ಆದುಪ್ಪುಡು ಬೊಕ್ಕದಾದ ಪಂಡ ದೇವೆರುಲ್ಲೇರು ನಮ್ಮೊಟ್ಟು ಆರು ಏರು ಏತು ತಪ್ಪು ಮಲ್ತದೇರ ಅಕಲೇನು ಆ ತಪ್ಪುನು ತೂದು ಆ ದೇವೇರ್ ಮೊಕ್ಕಲಿಗೆ ಈ ಸಮಸ್ಯೆ ಹಿಡ್ದು ಏತು ರಕ್ಷಿಸಾವಡು ಯಾನಂದು ಅವು ನಿರ್ಧಾರ ಅರೆಗೆ ಬಿಡ್ತೀನ ಅರೆಗೆ ಸಂಪೂರ್ಣ ರಕ್ಷಿಸಾವಡ ಅಥವಾ ಈ ತೊಂದರೆ ನಿಕುಲೇ ಫೇಸ್ ಮಲ್ಪೋಡ ಅಥವಾ ಈ ತೊಂದರೆಗೂ ಒಂತೆ ಸಹಾಯ ಮಲ್ಪೋಡ ಪನ್ಪುನ ನಿರ್ಧಾರ ಆರ್ನ ಐಕೆ ನಮ್ಮ ದಾಲ ತಪ್ಪು ಮನ್ಪರೆ ಬಲ್ಲಿ ನಮ್ಮ ಒಂಚೂರು ನಿಯತಡಿತ್ತನ ನಮಗೆ ಬತ್ತಿನ ಸಮಸ್ಯೆಲು ಉಂಡತ್ತೆ ಆ ಸಮಸ್ಯೆ ಹಿಡ್ದು ನಮ್ಮ ಈಸಿ ಅದು ಪಿದಾಯ್ ಬರ್ಪ ನಮ್ಮನೇ ಸರಿ ಇಜ್ಜಂದೆ ನಮಗೆ ಕಂತ್ರಿ ಬುದ್ಧಿ ಇತ್ತು ನಮ್ಮ ಮನಸ್ಸು ಸರಿ ಇಜ್ಜನ ಬತ್ತಿನ ಸಮಸ್ಯೆ ಬೇಗ ನಮ್ಮ ಲೈಫ್ ಹಿಡ್ದು ಪೋಪುಜಿ ಒಂಚೂರು ಜಾಸ್ತಿ ತೊಂದರೆ ಕೊರ್ಪುಂಡು ಆತೆ ನಮ್ಮ ಏತು ತೊಂದರೆ ಕೊಡ್ತತುಲೆ ಬೇತೆ ಕಲೆಗೆ ಆತೆ ತೊಂದರೆ ನಮ್ಮಲ್ಲ ಅನುಭವಿಸೋಡು ಆಪುಂಡು ಅಂಚ ಆತೆ ಬಟ್ ಲೈಫ್ ಹಿಡ್ದು ಆಲ ಪರ್ಮನೆಂಟ್ ಅತ್ತು ಒಂದೊಂಜಿ ಸರಿ ನೆನಪ್ದಿ ಓನ್ಲೆ 2024 ಎನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಯೂಟ್ಯೂಬ್ ಫ್ಯಾಮಿಲಿ ಮೆಂಬರ್ಸ್ ದಕ್ಕಲೆ ಗ್ಯಾನ್ ಪನೊಂದುಲೆ ಏತೆ ಕಷ್ಟ ಇತ್ತನಲ್ಲ ಒವ್ಲ ಪರ್ಮನೆಂಟ್ ಅತ್ತು ಬುಡ್ದು ಪೋಪುಂಡು ಸಮಾಧಾನ ಉಡುಪುಲೆ ಟೆನ್ಷನ್ ಮಲ್ತೊಂದು ಆಲ ಪ್ರಯೋಜನ ಇಚ್ಚಿ ಅಂಚ ಸೊ 2024 ದಾದ ಅಂಡು ಪಂಡ ಫಸ್ಟ್ ಡೇ ಅವ್ನು ನ್ಯೂಸ್ಗೆ ಏನಾಗ ಇಂಕ್ ಈ ವರ್ಷ ದಾದ ಉಂಡ ಮಾರಯ್ಯ ಅಂದು ಎನ್ನೆ ಬಟ್ ಬತ್ತಿನ ಓಲ ಸ್ವೀಕರಿಸೋಡು ಆತೆ ದಾಲ ಮನ್ಪರೆ ಅಪ್ಪುಜಿ ಕೊರೋನಾ ಬತ್ತನೆ ಎಂಕುಲ್ ಮಾತ ದೇಶ ಇಡೀ ಭೂಮಿ ಇಡಿತ್ತಿನ ಮಾತ ಜನಕ್ಕುಲ್ಲ ಅಂದೇನಲೆ ಮಾತೆಲ್ಲ ಸ್ವೀಕರಿಸಾಯ್ ಜನ ಮಾತೆಲ್ಲ ಆ ಸಮಸ್ಯೆ ಹಿಡ್ದಿತ್ತೆ ಪಿದಾಯ್ ಬೈದು ಜನ ಕೊರೋನಾ ಪಂಡ ದಾದ ಕೊರೋನಾ ಹಿಡ್ದು ನಮ್ಮ ಇಂಚ ಪಿದಾಯ್ ಬೈದ ಕೊರೋನಾನ್ ಫೇಸ್ ಮಲ್ತದು ಬೈದ ಎಂಕುಲು ಸೊ ಅಂಚೆನೆ ಈ ವರ್ಷ ಬೇತೆ ದಾಲ ಆಪು ನಂಚಿನ ಇತ್ತು ನಾವೇನು ಎಲ್ಲ ತಡೆಯರೆ ಆಪುಜಿ ದಾಲ ಮನ್ಪರೆ ಆಪುಜಿ ವಿ ಹ್ಯಾವ್ ಟು ಫೇಸ್ ಇಟ್ ಆ್ಯಂಡ್ ಕಮ್ ಔಟ್ ಆಫ್ ಇಟ್ ಅದೇ ಲೈಫ್ಲ ಅಂಚೆನೆ ಮಾತೆಲ್ಲ ಖುಷಿ ಆದುಪ್ಪಲೆ ಎಂಕಂತೂ ಖುಷಿ ಉಪ್ಪೋಡು ಎನ್ನ ಸುತ್ತಮುತ್ತ ಇತ್ತಿನಕುಲು ಮಾತೆಲ್ಲ ಖುಷಿ ಆದುಪ್ಪಡು ಬೇಜಾರಿತ್ತನೆ ಎಂಗೆ ಇಷ್ಟನೇ ಆಪುಜಿ ಎಂಗೆ ಎಲ್ಲ ಬೇಜಾರು ಉಲ್ಲೇರು ಪಂಡ ದಾದಾಂಡಲ ಒಂಜಿ ರಡ್ಡಾಂಡಲ ಹೆಂಗೆ ಪನೋಡು ಹಾಕಲೆ ಖುಷಿ ಆಪುನ ಲೆಕ್ಕ ಇವಾಗ ಹೆಂಗೆ ಸಮಾಧಾನ ಆಪುಂಡು ವಾಟ್ ಈಸ್ ಖುಷಿ ಡೂಯಿಂಗ್ ಎಂದಾದ ನಿಕಲಿಗೆ ಬೋಧನೆ ಮಲ್ತಿನ ಕಾಣೆ ಕುಲೊಂದು ಐ ಡೋಂಟ್ ನೋ ಹೆಂಗೆ ದಾದನ ಸಡನ್ ಅದು ಬತ್ತುಂಡು ಕೋಡೆ ವೀಡಿಯೋ ಕಟ್ಟಾಯ್ನಿದ ಆಯ್ ಗೊತ್ತುಂಡೆ ಈ ಮಸ್ತ್ ಪಾತೆರ್ವ ಇನ್ನು ಸುರುತ್ತ ದಿನ ಈತು ಪಾತೆರ್ వచ్చాವ ಅನ್ಪಂಡಿದ್ದು ಕ್ಯಾಮರಾನೇ ಆಫ್ ಆಯ್ತು ಯಾವ ಅರ್ಜೆಂಟ್ ದೂರನ ಪೋರೆ ಉಂಡತ್ತ ಪುಪ್ಪು ಅದು ಪನ್ಯ ಲೆಕ್ಕ ವೀಡಿಯೋ ಕಟ್ ಆಯ್ತು ನಿಜನ ಸಲ ಕಾಲ್ ಬೈದು ನಿಂಗೆ ಕಂಚ ವೀಡಿಯೋ ಮಲ್ಪನಾಗ ಯಾನೇ ಕಟ್ ಮಲ್ತದ್ದು ಕಾಲ್ ರಿಸೀವ್ ಮಲ್ತು ಪಾತೆರ್ದೆ ಕೋಡೆ ಐತದಿಗೆ ಹೋಗಿ ಕಟ್ ಆಯ್ತು ಬೇಲೆ ಹೆಜ್ಜೆಕ್ ವೀಡಿಯೋಗು ಓಕೆ ಈ ವಿಡಿಯೋಡ್ ಬೇತೆ ದಾಲ ವಿಶೇಷತೆ ಇಜ್ಜಿ ಯಾನೊಂಜಿ ಬೋಧನೆ ಕೊರಿಯನೆ ಕಲೆ ಖುಷಿ ಆಂಡ ಪಲ್ಲೆ ಖುಷಿ ಆದುಪ್ಪಲೆ ಏಬಲ ಪನ್ಪೆ ಖುಷಿ ಆದುಪ್ಪಲೆ ಬೊಕ್ಕ ಇನ್ನ ವಿಡಿಯೋ ತೂಯ್ ಬೊಕ್ಕನೆ ಕಲೆ ಖುಷಿ ಆಂಡ ಅಲ್ಪಂಚಿ ಲೈಕ್ ಬಟನ್ ಉಂಡು ಲೈಕ್ ಮಂತ್ ಬುಲೆ ಬೊಕ್ಕ ಪ್ಲೀಸ್ ವಿಡಿಯೋನು ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪಲೆ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಸಬ್ಸ್ಕ್ರೈಬ್ ಮಲ್ತಂದ ಎನ್ನ ಪ್ರತಿ ಒಂಜಿ ವಿಡಿಯೋಲ ನಿಕಲ್ ಮಿಸ್ ಮಲ್ಪಂದೆ ತೋಲಿ ಸೊ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಮರಪಂದೆ ಪ್ಲೀಸ್ ಶೇರ್ ಮಲ್ಪಲೆ ಎನ್ನ ವಿಡಿಯೋನು ಸೊ ದ್ಯಾಟ್ಸ್ ಆಲ್ ಇನ್ನಿತ ವಿಡಿಯೋ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೂ ಏನಾಯ್ತು ಬೇಗ ಬೊಕ್ಕೊಂಜಿ ಪಸತಾಯಿನ ವಿಡಿಯೋ ಟೇಕ್ ಕೇರ್ ಮಾತ್ರ.